ಕಮ್ಮಿ ಬಜೆಟ್ the vlog ಮಲ್ಲ ಬಜೆಟ್ ದ ಗಾಡಿ ಕೊಡ್ತೇವೆ. ಮಾಸ ಬರೋದು ಇದ್ದಾರೆ. ಒಂಜಿ ಮಂಗೆ ಉಂಡು, ಮೂಲು ಮೂಜಿ ಮಂಗೆ ಉಂಡು. ಮಂಗೆ ಮಂಗೆ ಹೇ ಯಾನದ್ದು. ಬಾನ ಬಿಟ್ಟು ಹೊಟ್ಟೆ ಯವ್ವ ನೋಡ್ರವ ನನ್ ಗಂಡ. ಅಪ್ಪಗ ಫುಡ್ ದಾದ ಪಡೋದು. ಹಾಯ್ ಮಾತಾಡೋಗ್ಲ, welcome to the channel Dream Vlogs Kudla. ಇನಿ ಬ್ಯಾಂಗ್ಳೂರ್ ರಡ್ನೇ ದಿನ. ಸೊ ಇನಿ ಇಲ್ಲ ನಮ್ಮ ಒಲ್ಲ ಪಿದೆ ಬೋರ್ಡ್ ಒಂದು ಬೈದ ಒಂಜಿ ಸಬ್ಸ್ಕ್ರೈಬರ್ ನಮ್ ಗಾಡಿಲ ಕೊಡ್ತೇವೆ ಕೋಡೆದ ಅವಸ್ಥೆ ಇದುದು. ಸೊ ಓಡೆ ಬಂದ್ ಗೊತ್ತಜಿ. ಇನಿ ನಮ್ಮ ರಡ್ಡು ಜನ ಎಕ್ಸ್ಟ್ರಾ ಆಡ್ ಆತೇರೆ, ಮಿಸ್ಟರ್ ನಾಥ್ ಬಕ್ಕ ಮಿಸಸ್ ನಾಥ್, ದೀಕ್ಷಿ ಬಕ್ಕ ಭವ್ಯ. ಸೊ ಗಾಡಿಲ ಮಲ್ಲ ಉಂಡು, 7 seater XUV 500. So ಇತ್ತೆ ಮ್ಯಾಪ್ ಮಾಡೋದು ಪೋಂದಿಲ್ಲ. ಲೊಕೇಶನ್ ಸಿಟಿ ಇತ್ತೆ ಸಿದೇ ಬರೋಂದಿಲ್ಲ. ಹೇಮೆಂಟ್ ಪ್ರೀತು ಒಂಚಿ ಪೋಪಿನ ಪ್ರೀತು ನಮ್ಮ ದೇವರಾಯನ ದುರ್ಗ. ಓಲವ್ ತುಮಕೂರು. ತುಮಕೂರು. So on the way to Tumakuru Devarayana Durga. ನಮ್ಮ ಗರುನಹಳ್ಳಿ. ಡ್ರೈವರ್ ಅಲ್ಲೇರಿ ಮೂಲು. ಗರುನಹಳ್ಳಿ ಲಕ್ಷ್ಮೀ ಟೆಂಪಲ್. ಮಾಸ್ಕ್ ಮಾತಾಡಬಾರ್ದು ದೀಕ್ಷಿ. ಎಂಚ ಪುಣ್ಮ ಗಾಡಿ ಎಕ್ಸ್ ಕ್ರೋಸ್ ಮಾಡಿದ್ದಾರೆ, ಕ್ರೋಸ್ ಮಾಡಿದ್ದಾರೆ. ಬಾರಿ. ದೀಕ್ಷಿ. ಕ್ರೂಸ್ ಮೋಡ್ ಪಾಡೋದು ಪೋಲ. ಕ್ರೋಸ್ ಮಾಡಿ ಹಾಕಿ ಬಿಡು. ಮೂಲದ್ದು ಅಲ್ಲಿ ನಮ್ಮ ಜಾಸ್ತಿ ಆಗ್ತದೆ, ಜಾಸ್ತಿ. ತನು ಆಂಟಿ, ಎನ್ನ ಆಂಟಿ ಅತ್ತು ಶ್ರೀ ಅನ್ನ ತನು ಮಾಮಿ, ಆಮೇಲೆ ಭವ್ಯ ಒಲ್ಲಾಲು ಸೆಲ್ಫಿಡ್ ಅಂಚದ ಗಾಡಿ ಸ್ಪೇಸ್ ಮಸ್ತ್ ಇತ್ತಿನ ಗಾತ್ರ. ಮೂಲ ಪಿಂಕ್ ಬಕ್ಕ ಶ್ರೀಯ ದಿಕ್ಕಡಲೇರಿ. ಮಾತಾ ಬಿಲ್ಡಿಂಗ್ಸ್ ಬ್ಯಾಂಗ್ಳೂರ್ದ. ಕ್ರೂಸ್ ಮೋಡ್ ಪಾಡ್ರೆ ಅಂಕಲು ಐದು ದಿನ ಫಸ್ಟ್ ಪ್ರಾಕ್ಟೀಸ್ ಮಾಡ್ತೀನಿ ಫೋನ್. ಸೊ ಇತ್ತಿನೇಟ್ ಕಂಫರ್ಟೇಬಲ್ ಕುಲ್ದಿನ ಬಣ್ಣ ಪಿಂಕು ಎತ್ತೊಂದು ಕೊಲ್ದಾಲೆ. Exhibition centre. So ಗಾಡಿ ಅಡ್ಡಲಿಗೆ ಎಕ್ಸಿಬಿಷನ್ ಸೆಂಟರ್. ಅವು ಎಕ್ಸಿಬಿಷನ್ ಸೆಂಟರ್ಗೆ. ಎಕ್ಸಿಬಿಷನ್. ಎಕ್ಸಿಬಿಷನ್ ಸೆಂಟರ್. ಮಾದಾವರದ exhibition centre. Madavara exhibition centre. ಇದು ಫಾಸ್ಟ್ ಆಗಿರ್ತದೆ. ಎಂಕ್ಲೇ ವಿಷಯ ಗೊತ್ತು. ಎಂಕಲ್ ದಾದ ಪಂಡ ಟೋಲ್ ದಲ್ಪ 100 ರೂಪಾಯಿದ ನೋಟ್ ಬದನ್ನು ಕಾಪೊಂದು ಓಲ್ತುಂಡಲ್ಲ. ಇನ್ನು ತೋಜಿ ಫಾಸ್ಟ್ ಆಗಿ ಬೊಕ್ಕದು ನಗ ಎಡೇಟು ದಿಕ್ಕಡು. ಪಾಪ ಗಾಡಿ ಕೊಡ್ತೀನ ಸಬ್ಸ್ಕ್ರೈಬರ್ಗೆ ಬೇಜಾರಾವು. ಮುಲ್ಪಡ್ದಿತ್ತ ನನಂಜಿ ಅರೌಂಡ್ 60 ಕಿಲೋಮೀಟರ್ಸ್ ಉಂಡು. ಇಲ್ಲ, ದೇವರಾಯನ ದುರ್ಗ. ದಾದ ಎಂಚ ಉಂಡಂದು ಗೊತ್ತುಜಿ. ರಾಕ್ ಸಿಟಿ. ರಾಕ್ ಸಿಟಿ ಇಂದು ಮೂಲ್ತುವಳಿ ಫುಲ್ ಗುಡ್ಡೆ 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 ಗುಡ್ಡೆ. ರಾಕ್ ಹಳ್ಳಿ. ಸೊ ನಮ್ಮ ಶ್ರೀಯಾಕ್ ಎಡ್ಡೆ ಆತನ ಗಾಡಿ ದಿಕ್ಕದಿನ ಎಕ್ಸ್ ವಿ ಓಲ್ ಕುಲ್ದಲ್ ತಗೋಲಿ ಅಲ್ಲ ಸೀಟ್. ನನ್ನ ದುಮ್ಮು ಬೈ ಒಲ್ಲ ಒಂಜಿ ನಿರೇಲ್ಡ್ ಉಂತಾಗ ಎಂಟ್ರಿ ಒಂದುಲ್ಲ ಲಕ್ಷ್ಮೀ ನರಸಿಂಹಸ್ವಾಮಿ ಟೆಂಪಲ್ ಗೆ. ಆಫ್ ರೋಡ್ ಉಂಡಿಗೆ ಜಸ್ಟ್ ಒಂಜಿ ಬ್ರೇಕ್ ಉಂತಾದ. ವ್ಯೂಸ್ ತೋಲಿ ಸೂಪರ್ ಉಂಡು ಮಾತ್ರ. ದೊಮ್ಮದ ಪೆಟ್ಲಂಚನ ಉಂಡು, ಮರ ಮಾತ ಕೆಲವು ಉಂಡು. ಒಂಜಿ ತಲ ಗುರ್ತ ಇಜ್ಜಿ ಮಾತ್ರ. ಮೂಲು ಫ್ಯಾಮಿಲಿ ಟೈಮ್ ವಿಡಿಯೋ ಕಾಲ್ ಅವೊಂದುಂಡು. ಪಿಂಕು ನಲ್ಲ ಟಿಕೆಟ್ ಉಲ್ಲ ಎದುರು ಬರ್ರೆ ಪಂಡೆ ಪರ್ಪು ಜಾಲಿಗೆ. ವ್ಲಾಗ್ ಮನ್ ಅಂದ್ರೆ ಪಪ್ಪ ವ್ಲಾಗ್ ಮಂತಂದ್ರೆ ವ್ಲಾಗ್ ತೂಲೆ ವ್ಲಾಗ್ ಮಂತ. ಹಾಯ್ ಗೈಸ್, welcome to ಗಾಡಿ ಕೊಡ್ತಿನ ಸಬ್ಸ್ಕ್ರೈಬರ್ ಕೊಂಜಿ ಮಲ್ಲ thanks. ಆರು ಪುದರ್ ಪನ್ರ ಬಲ್ಲಿ ಬಂತೇರು ಅಂಚಾದಾರ್ನ ಪುದರ್ ಪನ್ಪುಜಿ. ಕಮ್ಮಿ ಬಜೆಟ್ the vlog ಮಲ್ಲ ಬಜೆಟ್ ದ ಗಾಡಿ ಕೊಡ್ತೇರು. ದುರ್ಗ ಎಂಟ್ರೆ ಒಂದುಲ್ಲ ಉಲೈ ಬತ್ತ ಗೇಟ್ ಹಿಡ್ದು ಎಡ್ಡೆ ವ್ಯೂಸ್ ಮಾತ್ರ ಎಡ್ಡೆ ಉಂಡು ಮಸ್ತ್. ಫುಲ್ ಅವರ ಬೈಕ್ ಇಡ್ ಬರೋಡು ಕುಡ್ಲಾರ್ದ ಬತ್ತನ ಕಲ್ಲದು ಓಲಿ ಒಂಜಿ ಬಂಟೆ ಕಲ್ಲು ಮಾರ. ರೆಡಿಯಾನೆ ಕಂತು ಮಾಡ್ತೀನಿ ಪೂರ. ಫ್ರೀತ ಕಂತು ಮಾಡ್ತೀನಿ ಕಲ್ಲು ಮಾತ. ತುಂಬಾನೇ ಕಂತು ಮಾಡ್ತೀನಿ. ತುಂಬಾ ಕಂತು ಮಾಡ್ತೀನಿ. ನಮ್ಮ ಪಿಂಕ್ ಪಾಪ ಬಾರಿ ಬೇಜಾರು ಅಲ್ಲಿ ಮೂಡ್ ಆಫ್ ಆತನ ಪಿಂಕುನ. ಪಿಂಕು ದಾದಂಡು ಸರಿ ಇಲ್ಲ ಅಲ್ಲಿ. ಪಿಂಕು ಡಿಕ್ಕಿಗೆ ಪಾಡ್ತಾರೆ. ಇಲ್ಲಿ ಬಾರಿ ಬಂಗಾರ ತುಳು ಪಾತ್ರ ಅಲ್ಲಿ. ಪಿಂಕು ಡಿಕ್ಕಿ ದಾದಾ. ಡಿಕ್ಕಿಗೆ ಪಾಡ್ದಾರು. ಹಾ, ಪಿಂಕಿನ ಡಿಕ್ಕಿಗೆ ಪಾಡ್ದಾರು. ಅಂಚಲ್ಲೇ ಏನು ಬೇಜಾರು ಮಲ್ತೊಂದೇರು. ಹಾ. ಅಂಚ. ದೀಕ್ಷಿಗೆ ಹೇಳ್ದೆ ಸ್ಟೋರಿ ನಾನು. ಸೊ ಮೂಲು ಒಂದ್ ನಿಮಿಷ, ಒಂಜಿ ಸ್ಟೋರಿ ಉಂಟುಗೆ ಕನ್ನಡ ಬಂದ್ಪಾಲೆ. ನಾನು ಹೇಳ್ತೇನೆ. ಹೇಳುತ್ತಾನು ಎಂತ ಸ್ಟೋರಿ ಇಲ್ಲಿ ನಾಮದ ಸೆಲ್ಮೆ. ನನಗೆ ಗೊತ್ತಿಲ್ಲ ಸರ್. ರಾಮ ರಾಮ ಹಾಕ್ಲಿಕ್ಕೆ ನೀರು ಹುಡುಕಿದ್ನಂತೆ ಗಂಧಕ್ಕೆ. ನೀರ್ ಸಿಗ್ಲಿಲ್ಲ ಅಂತೆ. ಅದಕ್ಕೆ ಅವನು ಬಂಡೆಗೆ ಬಾಣ ಬಿಟ್ಟಿದ್ದಾನೆ. ಆ ಬಾಣ ಬಿಟ್ಟಿದ್ದ ಜಾಗದಲ್ಲಿ 24 ಅವರ್ಸ್ ನೀರ್ ಬರ್ತಾ ಇರ್ತದೆ, 365 ಡೇಸ್. 365 ಡೇಸ್ ನೀರು ಬರ್ಪಡು. ಸೊ ಅಡೆ ಒಂಜಿ ಪೋಯಿ ಫಸ್ಟ್ ನಮ್ಮ ದೇವರಾಯನ. ದೇವರಾಯನ ದುರ್ಗ. ಮಸ್ತ್ ಟೂರಿಸ್ಟ್ ಉಲ್ಲೇರು ಮೂಲು. ತೂವಲಿ, ಅಲ್ಪ ಒಂಜಿ ಟೆಂಪಲ್ ಅದ ನನ್ಗೆ ಗೊತ್ತಿಜಿ. ಕಲ್ಯಾಣಿ. ಬಟ್ ಮಂಗೆಲ ಉಂಡು, ಮಂಗೆಲ ತೂವಲಿ. ಮಂಗೆ ಎಲ್ಲಿಯ ಮಂಗೆ. ಇಲ್ಲಿ ಟಿಕೆಟ್ ತಗೊಬೇಕು ಇಲ್ಲಿ ಮೇಲೆ. ಸೊ ಒಂಚಿ ಪೋಪಿನ ಗೊತ್ತಾಗ್ತದೆ ಲೆಫ್ಟ್ ಎರಡೂ ರೈಟ್ ಇದೆ. ಅಂದ್ರೆ. ಇದು ದೇವಸ್ಥಾನ. ಇಲ್ಲಿ ಕೈ ಮುಗಿಯಂಗಿದ್ರೆ ಇಲ್ಲಿ ಹೋಗಿ, ಇಲ್ಲ ಮೇಲೆ ಹತ್ತು. ಮೇಲೆ ಹೋಗೋಣ, ಕೈ ಮುಗಿದ. ಅಲ್ಲ, ಅವ್ರು ಹೇಳಿದ್ದು ಮೊದ್ಲಲ್ಲಿ ಹೋಗಿ ಊಟ ಮಾಡ್ಕೊಂಡು ಹೋಗಿ ಯೋಗಸ್ಥಾನಕ್ಕೆ ಅಂತ ಹೇಳಿದಲ್ಲ. ಹೌದಾ? ಯೋಗ ಬೇಕಾದ್ರೆ ಇಲ್ಲಿ ಹೋಗಿ, ಭೋಗ ಬೇಕಾದ್ರೆ ಇಲ್ಲಿ ಹೋಗಿ. ಅಂದ್ರೆ ಕಷ್ಟ ಬೀಳೋದಾದ್ರೆ ಈಚೆ ಹೋಗಿ, ನಡೆಯೋದಾದ್ರೆ ಈಚೆ ಹೋಗಿ ಅಂತ. ಸೊ ಮಂಗೆ ಮಂಗೆ ಉಂಡು ಮಂಗೆ. ಮೊಬೈಲ್ ಮಂಗ ಮಂಗನಾಕ್ಲಂತ ತೂವಲಿ. ಎಸ್, ಮಂಗ ಟೆಂಪಲ್ ಅಲ್ಪ ಎಂಟ್ರ ಒಂದಿಲ್ಲ ನಮ್ಮ ಮುಳು ಮುಂಚುಂಡು. ಗುಡ್ಗಲ್ಲೇ. ಹಾ, ಅಲ್ಲಿ ಬರೀ ಏನ್ರ ತಿನ್ನೋಕ್ ಹೇಳ್ತಾರೆ ಅಷ್ಟೇ ಅಂತೆ, ಅಲ್ವಕ್ಕ? ನೋಡು, ಎಲ್ಲಿ ಎಲ್ಲಿಯಾದ್ರೂ ಪಾರ್ಕಿಂಗ್ ಮೇಲೆ. ಇಲ್ಲಿ ಆ ಕಡೆ, ಆ ಕಡೆ. ಒಬ್ಬೊಬ್ಬ ಜಸ್ಟ್. ರೈಟ್. ಎಲ್ಲ ದೇವಸ್ಥಾನಕ್ಕೆ ಯಾರು ಹೋಗ್ತೀರಾ? ರೈಟ್, ರೈಟ್ ಅಲ್ಲಿ ಹೋಗಿ ಹೋಗೋಣ. ಇಷ್ಟು ಹತ್ರ ಬಂದಿದ್ದೀವಲ್ಲ, ಅಲ್ಲಿ ರೈಟ್. ಪಾರ್ಕ್ ಮಾಡಿ. ಒಳ್ಳೆ ಮುಳ್ಳು ಫುಲ್ ಅಂಬರಪ್ಪ. ನರಸಿಂಹ ದೇವಸ್ಥಾನ. ದೇವಸ್ಥಾನ ಒಣಸುಂಡು. ಸೊ ಒಣಸ್ವಾಲ್ ತಂಪೈ ದೇವರನ ಪ್ರಸಾದ. ಬ್ರಜ ಇಂದ ಜಾಗ ಉಂಟು. ಸೊ ಮುಳನಿ ಪಾರ್ಕಿಂಗ್ ಸಮಸ್ಯೆ ಗಾಡಿ ಏನಾಗ ಹತ್ರ. ಅಲ್ಪ ದಿಕ್ಕು ಐಕೆ ಅಂತ ಹೆಚ್ಚಿನ. ಪೈ ನಮ್ಮ ಇತ್ತ ಗಾಡಿ ಪಾರ್ಕಿಂಗ್ ಮಲ್ಪುಗ ಬಕೊಂಜಿ ದೇವಸ್ಥಾನಕ್ಕೆ ಪೈ ದೇವರೇನು ತೂಕ. ಇಲ್ಲಿ ನಂದಿ ದಿಕ್ಕಡು ಪೊಲೆ ಪೊಲೆ. ಉದಿತದೆ ಉದಿತದೆ ಸರಿ. ಅಲ್ಲ, ನಂದಿ ಸಿಗಲ್ಲ ಕಣೆ ಎಲ್ಲ. ಅಲ್ಲ ಪಾಪ ದಾಲ ಅಲ್ಲ. ಹಾಯ್. ಹಾ ಅಂದ. ಹಾ, ಗೊತ್ತುಂಟು. ನಂದಿ ಮುಟ್ಲೆ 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 ಬೋಲೆ ಬಲೆ ಬಲೆ bye bye. So ನಮ್ಮ ಟೆಂಪಲ್ಗೆ ಹೆಚ್ಚ ಭೋಗಲಕ್ಷ್ಮೀ ನರಸಿಂಹಸ್ವಾಮಿ ದೇವಸ್ಥಾನ. ಸೊ ಯಾಕಂದ್ರೆ ಟೆಂಪಲ್ ಬೈದ ಹೆಚ್ಚ ಮುಲ್ಲು ದೇವಸ್ಥಾನ ಪ್ರಸಾದ ಅಲ್ಲ ಅನ್ನ ಸಂತರ್ಪಣೆ ಅಂಚ ಲೈಟ್ ಉಂಟು ಬಾಕ. ದೇವಸ್ಥಾನ ಒಣಸಂಜಿ ಬಾರಿ ಲಾಯ್ಕ್ ದಾಂಡು. ಒಣಸೊಂದು ಪಟ್ಟಿಗೆ ಪಟ್ಟಿಗೆ ರಪ್ಪ ಬೋತಾರ ಮಾತಾಡ್ಲ. ಸಾಂಬಾರ್ ಕೊಪ್ಪುಜಿ ಬಂಡಿದೆ. ಅಂದ್ ಸೊ ಶ್ರೀಯಾಗೊಂಜಿ ಮಂಗೆ ಬದುಕೋಡಿಗೆ. Okay. So view ತೂವಲಿ ಮುಲ್ಪಡ್ದು. ತುಮಕೂರು ಇತ್ತು ನಮ್ಮ ಆಕ್ಚುಲಿ. ಬಾರಿ ಸೂಪರ್ ವ್ಯೂ ಉಂಡು. ಕಲ್ಲು ಗುಡ್ಡೆ ಮಣ್ಣು ಮಾತ ಉಂಡು. ಮತ್ತೊಂದು ಟೆಂಪಲ್ ಬೈದ ಫುಲ್ ತುಮಕೂರುಡುಲ್ಲ ಫುಲ್ ವ್ಯೂಸ್ ಗುಡ್ಡದ ಮಿತ್ತುಂಡು. ಕಾರ್ ಪತ ಪೋತೇರು ಪಾರ್ಕಿಂಗ್ ರಿವರ್ಸ್ ಕೊಂತೇರು. ಸೊ ಗಾಡಿ ಪಾರ್ಕಿಂಗ್ ತಿಕ್ಕದಿದ್ದು ದೊಡ್ಡ ರಿವರ್ಸ್ ಜೊತ್ತೊಂದು ಹೋಗ್ತೇನೆ. ಆಲ್ರೆಡಿ ಓಲ್ ದೀತೇರಂದು ಗೊತ್ತಿಜ್ಜಿ. ಗಾಡಿ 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 ಒಲ್ದಿಯಾರೆ. ಸೊ ತೂಕ ನನ್ನ ಗುಡ್ಡೆ ಮಿತ್ತಾರ ಉಂಟು. ಸರಿ, ಏನ್ ಕೊಡಿ? ವಾಟರ್ ಬಾಟ್ಲ್, ಕೂಲ್ ಡ್ರಿಂಕ್ಸ್ ಕೊಡೋಣ, ಕೋಲ್ಡ್ ಇದೆ. ಇದು ಎಷ್ಟು ಸ್ಟೆಪ್ ಉಂಟು? ಸ್ವಲ್ಪ ಸ್ಟೆಪ್ಸ್ ಏತುಂಡು. ಸೊ ಮಂಗೆದ ಒಂಜಿ ನಾಯ್ಲ ಉಂಡು. ನಾಯಿನ ಮುಟ್ಟೊಚ್ಚಿ. ಅದು ಬೇಕಿತ್ತ ನೀರು? ಹೌದು, ತೂಕ ಪೋಯಿ ಗುಡ್ಡೆ ಗುಡ್ಡೆ ಗುಡ್ಡೆ. ಹಾ. ಕೈ ತೋಚ್ಕೊಳ್ತಿ ಹೆವಿ ಮಂಕಿ ಉಂಡು ಸತ್ಯ. ಆಕುಡು ಚುಚ್ಚುಂಡು. ಮಂಗೆದ ಮಂಗನ ಕುಲೆ ಮಂಗನ ಮಾಸ ಬರೋದುಂಡು. ಏರ್ನ ಕೈ ಒಯ್ತೊಂಬ ಇದ್ದುಂಡು. ಮಂಗನ್ ತೂವೊಂದು ಉಪ್ಪುಡು ಮೊಬೈಲ್ ಮಿನಿ ಹೋಯ್ತನ ದಾದ ತಿನ್ನೊಂದುಂಡು. ಸೊ ಭತ್ತ ಮುಲು ಅಂಚೆ ಪುವಾರಜ್ಜಿ. ಅಲ್ಲಿ ನೋಡು, ವ್ಯೂ ಪಾಯಿಂಟ್ ನೋಡು, ಅದ್ ನೋಡು. ವ್ಯೂ ಪಾಯಿಂಟ್ ಬಾರೆ ಲಾಯ್ಕ್ ಉಂಡು. ಬೇಡ ಪ್ಲೇಸ್. ಅಡೆ ಪೋಯ್ ಅಡೆ ಪೋಯ್. ಸೊ ಫೋಟೋಶೂಟಿಗೆ ನಂಗೆ ಅರ್ಥ ರಿಸ್ಕ್ ಪಡ್ಚಿ ನಮ್ಮ ಪೈ. ಶ್ರೇಯಾ, ಮಂಗೆ ಕೊನ ಪಂಡಿ ನಾನು ಮಂಗೆ ಕೊನವು. ಇಲ್ಲ, ಅಂತ ಸೇವ್ ಮಾಡ್ಲಿಕ್ಕೆ ಬರುದಿಲ್ಲ. ತಾನು ನೀರು ಜಲ್ಲಾಗ ನೀರ್ದ ಬಾಟ್ಲಿ ಮಾತ್ರ ಮಾತ್ರ ಇದಲ್ಲ ಅಲ್ಪಾರ್ದು. ಪ್ಲಸ್ ಸ್ವಲ್ಪ ಉಂಡು ಕೇವ್ಸ್ ಮಾತ್ರ ಪೈ ನಮ್ಮ ತುಂಬ ಪೈ. ಫುಲ್ ಗುಡ್ಡೆ ಗುಡ್ಡೆ ಗುಡ್ಡೆ. ಅಲ್ಲ. ಪ್ಲೇಸ್ ಮಾತ್ರ ಸಾಲಿಡ್ ಉಂಟು. ದಾದ ಮೆಂದು ಬರ್ಸ. ದೀಕ್ಷಿ ಇಲ್ಲ, ಹೋದ ಮುಂದೆ ಹೋದ. ಪೋತೆ ಒಂಜಿ ಮಂಗೆ ದುಂಪೋತುಂಡು. ಫುಲ್ ಗುಡ್ಡೆ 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 ಬಿಟ್ಟು ಗುಡ್ಡೆಡುಲ್ಲ ಮತ್ತು ವ್ಯೂಸ್ ತೋಲಿ ಚಿನ್ನ ವ್ಯೂಸ್ ಇಡೀ. ಸೊ ಮೂಲು ಲೈನಾ ಲೈನ್ ಉಂತದೇರು, ಲೈನಾ ಲೈನ್ ಗುಡ್ಡದ ಮಿತ್ತರ್ದು ಪಡ್ದು ದೇವಸ್ಥಾನ ಪಿದೈ ಪೋಂದುಲ ಖಾಲಿ ಗುಡ್ಡೆ ಮಿತ್ರ ಬತ್ತಿಲ್ಲ ಕಾತುಂಡು. ಮಂಗಾಟ್ಲ ಸರ್ಕಸ್. ಅಲ್ಲ ಏತ್ ಜೋಕುಲ್ದುಲ. ಕೀಚೈನ್ ಪೂರ, ಕೀಚೈನ್ ಪೂರ. ಶ್ರೀ ಒಂಜಿ ಬಾಲಿದ ಕಿಚನ್ ಇತ್ತಲ್ಲ ನಿಕ್ ಅಣ್ಣ, ಅದೆಷ್ಟು ಅಣ್ಣ? ಪಿಂಕ್. ಕಮ್ಮಿ ಮಂತ್ ಕೊರ್ಪೇಡ. ಕಮ್ಮಿ ಕೊಡ್ಪೇದೆ ಇದೆ ತೋಣ. ಕಮ್ಮಿ ಮಾಡಿ ಕೊಡ್ತೀನಿ. ರಾಮ. ಎಲ್ಲಿದೆ? ಅವೇ ಅವತ್ತೆ. ಏನಿದ್ದೇನೆ ಮೂಲು ರಾಮೆ ಅಣ್ಣ. ಐಡಲಿಗೆ ಆಕ್ಟೋಪಸ್. ಅವ ಆಕ್ಟೋಪಸ್ ಅವ ಡಾಲ್ ಅವ. ಬೊಕ್ಕಡೆ ಬಾಲೆ ಬೊಕ್ಕಡೆ ಬಾಬಾ ಬೊಕ್ಕದಿತ್ತು ಅಲ್ಲಿ ಆಕ್ಟೋಪಸ್ ತುಲೆ. ಓ, ಆಕ್ಟೋಪಸ್ ಅವ ಬಾಲೆನಾ? ಹೌದಾ? ಏ ಚಿನ್ನಿ, ರಾತ್ರಿ ದೆತ್ತಂಡ. ಒಂದು ನಿಮಿಷ. ಓ. ಒಂದವ. ಅವ ಹನುಮಂತ, ಅವ ಹನುಮಂತ ಇದು. ಹನುಮನ ಒಂದ. ಅಣ್ಣ, ಇದು ಕೊಡಿ. ಅದೇ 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 ಅಣ್ಣದ. ಸೊ ಅಂದ್ರೆ ಮೂಲು ಕೋಡೆ ಕೃಷ್ಣ ಹನುಮಂತ ಕುಲ್ದೇರು ಮಂಗನಕುಲು. ಹನುಮಂಗೆ ಟೆಂಪಲ್ ಹಿಡಿದು ಪಿದಾಡ್ಯ ಪಿಂಕಿನ ಸ್ವಲ್ಪ ಮಂಗೆ ಬೇರೆ ಬದಮ ಇದ್ದಾನೆ. ಮಂಗನ ಮಂಡೆಗೆ ವಾಟರ್ ಮೆಲನ್ ತಕ್ಕಿಯಲ್ಲ, ಮಂಗೆ ಬೇರೆ ಬದಮ ಇದ್ದ. ಅಯ್ಯೋ ದೇವಾ. Driver full tight ಆಗಿದ್ದಾರೆ. ಡ್ರೈವರ್. ಹೌದು, ಮೆಲ್ಲ. ಖುಷಿ ನಮಗೆ. ಅಂತ ಅವ್ಳು ತಾಗುತ್ತೀನಿ ಚಿಕ್ಕಿ. ಏ ಸರಿ, ರೈಟ್. ಅರೆ ಪೈ ಪೈ ಊಟಿಗೆರೆಗೆ ನಾಮಚಿಲ್ಲ ಬೇಗ ಪೋಂದಿಲ್ಲ, ರೂಟ್ ಗೊತ್ತಜ್ಜಿ. ತನು ಬಂಡಾಲ್ ರೈಟ್ ಹೋಗಿದ್ದೆ, ರೈಟ್ ಹೋಯ್ದ. ಲಾಸ್ಟ್ ಗಿತ್ತ ನಾಮ ಚಿಲುಮೆ ಹೋದ ನಮನ ನಾಮ ಪಾಡ್ಲ ಕಾಪುಣ ಮಂಗನಕ್ಲೆನ ಪೆಟ್ಟು ಬಂಕರ್ ಉಂಟು ಮಂಗನ. ಜಿಂಕೆ ತುಯರಂದ್ರೆ ಇದ. ಅದು ಜಿಂಕೆ ಅಲ್ಲ, ಇದು ದಿಕ್ಷಿ. ಎನ್ನ ಒಂಜಿ ಬ್ಯಾಟ್ರಿ ಉಂಟು, ಚಾರ್ಜ್ ಉಂಟು. ಬ್ಯಾಟ್ರಿ ಉಂಟು. ಪ್ಲೀಸ್ ಡಿಲೀಟ್ ಮಾಡಿ. ಸೊ ಅಲ್ಲ, ಕೀ ಚೈನ್ ಉಂಟು. ಮಂಗೆ ತೂದು ಕೀ ಚೈನ್ ಕೊರು ಇಡೋ ನೆಮ್ಮದನ ಕೊರು. ಬಲ ಬಲ ಹೋಯ್ತು ಹೋಗ್ಬಿಡು. ಹೆಂಗ್ ಗೊತ್ತು ಕೊರು. ಅಲ್ಲ ಅಲ್ಲ, ಇದು ಜಿಂಕೆ ಜಿಂಕೆ. ಒಲ್ತು ಒಲಿ ಒಂಜಿ ಮಂಗೆ ಮಿತ್ತುಪ್ಪುನ ಹಣ್ಣು ಮಂಗೆ ಝೂಮ್ ಅಲ್ತ ದೋಷ. ಮಸ್ತ್ ಉಂಟು ಅಲ್ಲ? ಬಲ ಬೈ ಬಲ ಇಡಲೆ. ಜಿಂಕೆ ಜಿಂಕೆ. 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 ಜಿಂಕೆ ಮಂಗೆ ಮಂಗೆ ಹೇ ಯಾನದ್ದು ಅದ್ಯಾವುದೋ ಮೆಂಟಲ್ಲ ಮೊಬೈಲ್ ಕೊಂಡೋಗ್ತದೆ ಗ್ಯಾರಂಟಿ. ಮಂಗೆ ನಾಚಿಗೆ ಆಪನ್ ಕೇಕ್ ಚೆಕ್ ಪಿಂಕಿ. ಅವ ಆಡ ಮಂಗೆ ಎಂಚ ಗೊತ್ತಾಪಿನಿಯಾ? ತನకు ಕೋಡೆ ಕಾರ್ ಬೇನೆ ಸ್ಟಾರ್ಟ್ ಆತಂದು ಇನ್ನು ಒಂಜರ ಗಾಡು ಮೋಂಟ ಒಂದುಲ್ಲಾಲು. ಸೊ ಇನ್ನತ್ತೆ ಪೈನಾಪಲ್ ಆಪುಣಿಗೆ ಮುಲ್ತ ಮಲ್ಲ ಮಲ್ಲ ಅದೇ ಇನ್ನು ಪೈನಾಪಲ್ ಅತ್ತ ಅದೇ ಬನ್ನಿ ಪೈನಾಪಲ್ ಆಪುಂಡು ಪಿಂಕಿ. ಡೆಸರ್ಟ್ ಕ್ಯಾಕ್ಟಸ್. ಓ. ಡೆಸರ್ಟ್ ಕ್ಯಾಕ್ಟಸ್. ದಾದನ ಪಂಡೆ ಕಕ್ಕುಸುಂದಿಗೆ ಉಂಡು ಬತ್ತಲು ಸೇವೆ. ದಾದ ಬೋರ್ಡ್ ಬಿಟ್ಟು ಬನ್ನಿ. ಕೆಬಿ ಮುಚ್ಚುಡು, ಈ ಕೆಬಿ ಮುಚ್ಚುಡು, ಈ ಕೆಬಿ ಮುಚ್ಚು ಆಯ್ತಾ ಬಂದು. ಬಲ್ಲೆ ಬಲ್ಲೆ ಮೆಲ್ಲ ಪಲ್ಲೆ ಕೇಂದ್ರ ಬಲ್ಲೆ. ಅಲ್ಲ ತಿಕ್ಕುಂಡು ಶ್ರೀಯ ಪಂಡಿನ. ಅದು ನಂದಿದ ಪಂಡ ಡೈರೆಕ್ಟ್. ಕೆಬಿ ಹೇರದೆ ಇದಿಲ್ಲ. ತೋಲಿ ನಂದಿನ ಮಂಡೆಗೆ ರಾಕಿಲಕ ಆತನ ಪಾಪ. ಒಡೆಗ ಪೋಂದುಲ್ಲ. ಒಂಜಿ ಕೈಟ್ ಇತ್ತು ಮಂಗೆ ಬರ್ಪು. ಅಲ್ಲ. ಐಕ್ ಮಾತಂದಿನ ಪಕ್ಕಡ ಕೋಲ್ ಒಂಜಿ ಉಪ್ಪು. ಇಲ್ಲ ಶ್ರೀಯ ಮಂಗೆ ಕೊನೋನಿ ನಾನು. ಅಲ್ಲ ಬರ್ತೀನಿ ಮಂಗೆ, ಬರ್ತೀನಿ ಬರ್ತೀನಿ. ತ್ರಿಫಲ ವನಗೆ ಫಲ ಒಂಜಿ ಅದು ಒಜ್ಜಿ. ಅವು ಉಂಡತೆ ಒಂಜಿ ಮಲ್ಲ ಫ್ರೂಟ್. ಹಾಂ. ತ್ರಿಫಲ. ಮಲ್ಲ ಏತ್ ಮಲ್ಲ ದಾದ ಮಲ್ಲ ಪೆಲಗಾಯಿ ಪೆಲಗಾಯ ಇಂದು ಮಂಗದ ಪಿಂಕ್ ಏನಂತಿಲ್ಲ ಕಾಪುಣವೇನು ಎನ್ನ ನತ್ಯ. ಕೂತ್ಲೆ. ಹೇಗೆ? ಆನೆ ಆನೆ ಉಂಟು ಆನೆ ಉಂಟು ಆನೆ ಉಂಟು. ಇದು ಇಂಚದ. ಹಾಂ ಬಿಕ್ರೆ ಒಂದಲೆ ಹಾಂ ಹಾಂ ಮುಲು ಒಂಜಿ ಮಂಡೆ ಉಲ ಉಂಡು. ಮಂಡೆದ ಒಂಜಿ ಮಾಸ್ಕ್ ಮಾತ್ರ ತೋಜುನು. ಕೌಸಿ ಮಿಸ್ ಆತೆ ಇನ್ನು ದಿಕ್ಸಿ ಒಲ್ಲೆ ನಿನ್ನ ಕಂಟನಿ ಒಲ್ಲೆ ಏ ಪೂಕಿ ಮಲೆ ದೀಕ್ಷಿ ಮೊಲ್ಲ ಕಿರುಕಲ ತಾಳಂದ ಎಸ್ಕೇಪ್ ಆತೆ. ಮೂಲು ಮಂಗನ ಪೋತೆ ದೀಕ್ಷಿಜ್ಜೆ ನೀನು ನಡೆದ ಮಂಗ ಒಂದು ಪೋತೆ ನಾನು. ಸೊ ಒಂದು ಬತ್ತನಮ. ಅಕಡೆ ಒಂಜಿ ಪ್ರೀತ್ ಒಂಜಿ ಸ್ಟೋರಿ ಬಂದಿತ್ತು ಆ ಪ್ಲೇಸ್ ಹಿಂದುವೆ. ನಾಮದ ಚಿಲುಮೆ. ಇಂತ ನಡುಟು ಕಲ್ಲದ ಸ್ಟೋನ್ ನಡುಟ್ಲ ನೀರು ಬರೋದುಂಡು, ಪ್ಯೂರ್ ವಾಟರ್. ದಕ್ಕದ ಬೋತಿನ ದೀಕ್ಷೆ ದಿಕ್ಕಿ. ಎಂತ ಗೊತ್ತುಂಟಾ, ಇದು ಬಾಣ. ನೀವು ಮೆಟ್ಟೆಲ್ಲ ಬಿಟ್ಟು ಬಂದಿದ್ದೀರಾ? ಯಾರು ಹೇಳಿದ್ದು? ಇದದ ಅಥವಾ ಎಂಚಾತೀನಿ? ಅದು ಬಾಣ ಬಿಟ್ಟದಂತೆ ರಾಮ. ಬಾಣ, ಬಾಣ. ಯಾವ ರಾಮ? ಮುದ್ದ ರಾಮದೇವ. ಹೌದು, ಬಾಣ ಬಿಟ್ಟು ಹೊಟ್ಟೆ ಅದು. ದೀಕ್ಷೆ ಎಕ್ಸ್ಪ್ರೆಷನ್ ತೋರ್ಸ. ವಾ ಮೂಲುಂಡು ನಾಮದ ಚೆಲುಮೆದ ರಾಮ. ತೋಲಿ ಸ್ಲೋ ಕೊನಪೆ ಪ್ರೀತು. ಅವು ಸೇಮ್ ಇಜ್ಜ ಅಲ್ಪ ಗುಲ್ದಿನ. Black macaque, black macaque. ಉಂಡು ಅಲ್ಪ ಒಂಜಿ ಮಂಗೆ ಉಂಡು, ಮೂಲು ಮೂಜಿ ಮಂಗೆ ಉಂಡು, ಒಂಜಿ ರಡ್ಡೆ ಮೂಜಿ ಅಲ್ಪ. ನಾಲುಂಡು ಎಕ್ಸ್ಟ್ರಾ ಅಂಜಿ. ಕಿನ್ನಿ ಮಂಗೆ ಒಂಜಕ್ಲ ಬೀಲಜ್ಜಿ ಮಾತ್ರ. ಬೀಲಜ್ಜಿ ನಮ್ಮ. ಇದು ಬ್ಲಾಗ್ ಅಲ್ಲಿ ಬರಬಾರ್ದು. ಟಾಪ್ ಸೀಕ್ರೆಟ್. ಗುಟ್ಟು ಗುಟ್ಟು. ಅಲ್ಲಿಗೆ ಅರ್ಥನೇ ಆಗ್ತೈತಿ ಅಲ್ಲಿ ತಲಿ ಬೇರೆ. ಅವು ಏರ್ ನಮ್ಮಂಗೆ ಮಾಮೂನ ಮುಳ್ಳು ರಾಮನ ಮಂಗ ಉಂಡು ಬಕ್ಕ ಆಮೇಲೆ ಲಕ್ಷ್ಮಣ ಅದ ರಡ್ಡ ರಾಮನದೊಂದು. ಕವಿತೆ ಸಂತಾನ ವಲ್ಲ ಅದು. ಅಂಚ ಅಪ್ಪಗ ಫುಡ್ ದಾದ ಪಾಡೊಂದು ಇತ್ತೇರು. ಪರ್ದು. ಅಲ್ಲೇ ಮಂಗದ ಅವಾಗ ಒಂದು ಪರ್ನು ಕೊರ ನಿತ್ಯರಿಗೆ. ಇದು ಲಕ್ಷ್ಮಣ ರೇಖೆ ಮೊಲ್ಲ ಮಲೆ ಬೈ ಬೈ ಮಲೆ ಶ್ರೇಯ. ಹಾ ದಾದೆ. ಟೈಗರ್ ನೋಡಿ, ಎಷ್ಟು ಜನ ನೋಡ್ತಾ ಇದ್ದಾರೆ ಟೈಗರ್ ಈಗ. ಏ ಪೀಲಿ ಪೀಲಿ ಅಲ್ಬೇನಾ? ತಾನು ಮೋಂಟ ಒಂದು ಬೋದಿಲ್ಲ ಅಲ್ಲಿ ಅವೈತನೆ ಯಾಮಲ್ಲಿ ಪೂಜೆ ನಾನು ಕೊಣ ಪೂಜೆ ಕೊನಂಡ ಪಿಂಕ್ ಇದೆ ಎಲ್ಲ ಎಲ್ಲಿ ಒಪ್ಪುಡು. ಅದು ಬೆಕ್ಕಲ್ಲ, ಮಂಗಲ್ಲವ, ಟೈಗರ. ಒಂಜಿ ಅಂಬಿ ದೊಂಕುಡು ಮೂಲು ಮಂಗೆ ಕಡ್ತೊಂದಲ್ಲಿ ದಾದ ಅಂಬಿ ದೊಂಕೇನಾ? ಎಕ್ಸ್ಪೆರಿಮೆಂಟ್ ಬಲ ಬಲ ಎಕಡ್ದ ಮುಳ್ಳುಗಂತ ಬಲ ಬಲ. ಬಂದು ಸಂಡೆ ಬಂದು. ಕಾರ್ ಪಾರ್ಕಿಂಗ್ ಉಂಡಾವಾ? ಕಾರ್ ಪಾರ್ಕಿಂಗ್ ಉಂಡು. ಕರ್ಕೊಂಡೋಗು. ಹೆಚ್ಚು ಹೆಚ್ಚು ಉಯ್ಯಾಲೆ. ಈ ಉಯ್ಯಾಲೆ ಆಯ್ಜಿ. ಮೈಕ್ ಮೈಕ್ ಅದು ಹೂ ಬೇಕು ನನಗೆ. ಎಕ್ಸ್ಪೀರಿಯನ್ಸ್ ನೀವ್ ಹೇಳ್ಬೇಕು. ನೀವೆಲ್ಲ ಬ್ಯಾಂಗ್ಳೂರಿಗೆ ಬಂದಿದ್ದ ಎಕ್ಸ್ಪೀರಿಯನ್ಸ್ ಹೇಳು, ಬ್ಯಾಂಗ್ಳೂರ್ ಎಕ್ಸ್ಪೀರಿಯನ್ಸ್. ಮತ್ತೆ ಅರೆ ಪಾಪ ಆಯ್ ಬತ್ತಿನ ಸಾಧ್ಯ ಪಿರಪ ಒಂದುಲ್ಲೆ. ದೀಕ್ಷಿ ಭವ್ಯನ ಕಿರಿಕಿರಿ ಒಡ್ಸಿದ್ದು ವರಿಯೇ ಬೋನಲ್ಲೇ. ಜ್ಞಾನ ಇಲ್ವಾ ಅದು ವಿಡಿಯೋದಲ್ಲಿ ಬರೋ. ದೀಕ್ಷಿ. ವರಿಯೇ ಬರ್ತೀನ. ಅಲ್ಲ. ಭವ್ಯ ಬೈತಿದ್ದಾಳ ನಿಮ್ಗೆ. ಅದು ಡೈಲಾಗ್ ಒಮ್ಮೆ ಮಾತ್ರ ಬರುದು, ಮತ್ತೆ ಬರುದಿಲ್ಲ. ಹೌದು. ಮಿಸ್ಸಸ್ ನಾತು. ಇವೆ ಮಾಸ್ಕ್ ದೆಪ್ಪುಜೆ. ಆಕ್ಚುಲಿ ಕೋಡದ ಇರ್ನ ವಿಡಿಯೋ ತೂಲೆ ದೀಕ್ಷಿನ ಮೊಬೈಲ್ ಏಷು ಪಾತೆ ಟರ್ರು ಟುರ್ರು ಅದು ಹೌದು ತವೆ. ಲಗೇಜ್ ಕಂತ ಮೇಲೆ. ತಗೋ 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 ತಗೋ, ವಿಡಿಯೋದ ಒಂದ್ಲೆ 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 ಒಂದ್ಲೆ. ಯವ್ವ ನೋಡ್ರವ ನನ್ ಗಂಡ. ಎಂಚ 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 ಮಾಡ. ಅದು ಸೀರಿಯಸ್ ಆದ ಸೀರಿಯಸ್ ಆದ ಬಂತೆ ಸಪೋರ್ಟ್ ಮಾಡ್ತಾರೆ ಸೈಡ್ ಡೈಲಾಗ್ ಪ್ರೀತಿ ಜನ. ಜಂಪದಲ್ಲಿ ಆಯ್ತಾ ಮಂಗದ ಅಲ್ಲ ಲಗಲ ಬೋಲೆ. ಇತ್ತೆ ನಡೆಬೋದು ಡೈಲಾಗ್ ಇದೆ ಎನ್ನೆ ತಡ. ಅಲ್ಲ, ಜಂಪ್ ಜಂಪ್ ಮೆಲ್ಲ ಅವು ತಾಗುಣ ಟೈ ಅವು ಟೈ ಅವು ತಾಗುಣ. ನಿಂಗೆ ಜ್ಞಾನ ಅಲ್ವಾ? ಎಂಟು ಬಿಟ್ಟು ಹೋಗ್ತೀಯಲ್ಲ, ಎಂಟು ಬಿಟ್ಟು ಸಮಾಧಾನ. ಮೆಲ್ಲ ಅದು ಸೀರಿಯಸ್ ಎನ್ನೇರಿಯಾ, ಅದು ಸೀರಿಯಸ್ ಎನ್ನೇರಿಯಾ. ಕರಂಬುದ ಜ್ಯೂಸು ಗುಂತಾದ ಕರಂಬು ಜ್ಯೂಸು ಹೊಡಿ. ಊರ್ದ ಬೊಂಡ ಉಂಡು, ಊರ್ದ ಪುಡಿ. ಕ್ಯಾರೆಟ್ ನಮ್ಮ ತಿಕ್ಕು ಜೈತ ಒಟ್ಟಿಗೆ ಬಾರಿ ರೇರ್ ಉಂಡು. ಹಾಂ, ಕೇಳುங்க ಕೇಳುங்க ಬಲ. ಸೊ ಮೂಲು ಕ್ಯಾರೆಟ್ ತೋಲಿ ಬಿದ್ದು ಇತ್ತ ಇರದೊಟ್ಟಿಗೆ ಉಂಡು. ಒಂಜಿ ಜೊತೆ ನಾನು ಜಸ್ಟ್ ತೂಯರ ಒಂಜಿ ಜೊತೆ ಮ್ಯಾಮ್ ದೀಕ್ಷೆ. ಎಷ್ಟು? ದೀಕ್ಷೆ ಜೊತೆ. ಹಾಂ, 30 ರೂಪಾಯಿಗೆ ಒಂಜಿ ತೂಕ ತಿಂದ್ರಂಡಲ್ಲ ಅಪ್ಪನ. ಅವ ಹೌದೌದು ಮಲ ಮಲ ಅದಾವ. ಒಂದೇ ಒಂದೇ ತಿಂದ್ರೆ ಒಂದೇ ಎಡ್ಡೆ ಕರೆಕ್ಟ್ ಇದೆ. ತೂಕ? ಸಾಂಬಾರ್ ಗಂಡ ಎಡ್ಡೆ. ಕೋಲ್ಡ್ ಗೋಲ್ಡ್ ಉಂಡು. ನೀರು ಮಾಡಿದಿರುತ್ತೆ. ಒಳ್ಳೆ. ಸೊ ಒಂಜಿ ದೀಕ್ಷಿ ಕ್ಯಾರೆಟ್ ವೆಜ್ ಒಂದೆ ತೋರ್ಸ್ ಮಾಮೆ. ವಾವ್, ಕ್ಯಾರೆಟ್ కొంచెం ಕ್ಯಾರೆಟ್. ಉಂತುದು ಖುಷಿ ಆಡ್ ಮಾಡೋದಿಲ್ಲ. ಎಟ್ಲ ಖಾಲಿ ಉಂದೆ. ನಾ ನಾ ನಾ. ಎಂಜಾಯ್. ಬಕ್ಕ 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 ದಿನಕ ಬಕ್ಕ ದಿನಕ ನಮ್ಮ ಐತೆ ಅವೆಲ್ಲ ದೀಲೆ. ಜೈಪುರ ನಡುವರ. ಪಿಂಕಿ ಒಂಜಿ ಬೆಟ್ಟ ಹಾಕಿಲ್ಲ ದಯಾಗಂದ್ ಗೊತ್ತಿ ದಯ ಪಿಂಕಿ ಹಾಕಿನಿ. ಫುಲ್ ಡಬಲ್. ಗಿಡ ಬೇಕಂತೆ ಗಿಡ ಬೇಕು. ಇದು ಕ್ಯಾರೆಟ್ ಒಂದು ಇಲ್ಲ. ಮಂಗಳೂರಿಗೆ ಗಿಫ್ಟ್ ಕೊಟ್ಟೆ, ಮಂಗಳೂರಿಗೆ ಕೊಟ್ಟು ಕಳಿಸಿದ್ರು ಗಿಫ್ಟ್. ಅದು ಮಂಗ್ಳೂರಲ್ಲಿ ವಾಪಸ್ ನೆಲದಲ್ಲಿ ಗುಂಡಿ ತೆಗ್ದು ಹಾಕುದು. ಹೌದು. ತೋಟ ಒಲ್ಲ ದೆಕ್ಕ ದೆಕ್ಕ ಕ್ಯಾರೆಟ್ ದೆಕ್ಕದ ತಿನ್ಕ ಇತ್ತನ ಮಾರಿ ಕ್ಯಾರೆಟ್ ಎಲ್ಲ. ಸೊ ಕ್ಯಾರೆಟ್ ಇರ್ತದೆ ಬೀಸಾಡ್ದು. ಕ್ಯಾರೆಟ್ ಎಂಚ ಉಂಡಪ್ಪು? ಸ್ವೀಟ್ ಉಂಟಾ? ಉಂಟಾ? ಸೊ ಮತ್ತೆ ಟೆಂಪಲ್ ಮಾತ್ರ ಪೋದು ಬತ್ತ ರಿಟರ್ನ್ ಇಲ್ಲಗ ಪೋದಿಲ್ಲ ಜೈದರೆ. ಒಂಜಿ ಮೋನೆ ಅಡ್ಡ ಕೈ ಪತ್ತದ ಜೈದರೆ. ಈ ಮೆಟ್ಲ ಒಂಜಿ ಮಗಳದಂತನುಲ ಪಿಂಕು ಫೋಂಡುಲಾಲೆ ಬಾಬಾಲ ಜೈದಲೆ. ಡ್ರೈವರ್ ಜೈದೆ ನಮ್ಮ ದೀಕ್ಷಿ ಪ್ರೀತಲಲ್ಲೇ. ಸೊ ಇದೇ ವ್ಲಾಗ್ ಇಡೀ ಏನು ಮಾಡ್ತಂದ್ರಲ್ಲ ಎಲ್ಲದ ವ್ಲಾಗ್ ಇರ್ತಿಕ್ಕ. Take care, bye bye, see ya.